ನಮಸ್ಕಾರ, welcome to my channel Jeevitha vastu talks. ಎಂಚೋಲರು ಮಾತ ನಿಕ್ಲೆನ್ನಾರು ದಾನ ಜೀವಿತನ ವ್ಲಾಗ್ ಇಜ್ಜಿ ಪಂದು ಸೌಖ್ಯ ಉಲ್ಲ. ದಾಯ ವ್ಲಾಗ್ ಇಜ್ಜಿ ಪಂಡ ಟೈಮ್ ಇಜ್ಜಿ. ಹೋಸ್ಟಿಂಗ್ ಪೋನಾಗ ವ್ಲಾಗ್ ಮನ್ಪುಗು ಪಂಡ ಡೈಲಿ ಹೋಸ್ಟಿಂಗ್ ಪಾಡ ನಿಕ್ಲೆಗ್ಲ ಬೋರ್ ಆಪುಂಡು. ಅವೇ ಗೇಮ್ಸ್, ಅವೇ ಪಾತೆರ್ನ ಪಾತೆರಲು ಯಾನ್ ತೂಯೆರೆ ನಿಕ್ಲೆಗ್ ಅವು ಬೋರ್ ಆಪುಂಡತೆ. ಅಂಚ ಮುರಣಿ ಮನ್ತಿಜ್ಜಿ. 10 ಅವರ್ ಇತ್ತೇನೆ ಹೋಸ್ಟಿಂಗ್. ಇಲ್ತೆ ಬೇಲ್ದಲ್ಲಿ ಬಂದಾಗೆಲ್ಲ ಲೇಟ್ ಆಪುಂಡು ಎಂಕ್. ಬೇಲೆ ಉಪ್ಪುಂಡು, ಚೂರು ಫ್ರೀ ಉಂಡಿನಿ, ಅಂಚೆತ್ತೆ ವ್ಲಾಗ್ ಮಂತೊಂದಿಲ್ಲ. ಒರ ಆಪುಂಡು ಯೂಟ್ಯೂಬ್ನ ಸ್ಕಿಪ್ ಮಂತ್ ಬುಡ್ಕದ ಪಂಡ ಬ್ಯುಸಿ ಶೆಡ್ಯೂಲ್ ಇಪ್ಪುಂಡು. 10 ಗಂಟೆ 6 ಗಂಟೆ ಡ್ಯೂಟಿ ಇಪ್ಪುಂಡು. ಒಂದು ಹೋಸ್ಟಿಗೆ ಇತ್ತುಂಡ 6 ಗಂಟೆ ಕಡೆ ಪೋದು ಅಲ್ಪ ಒಂಜಿ 12 ಗಂಟೆ ಉಂಟು. ಅಲ್ಪ ಆಪುಂಡು. ಕುಡ ಎಲ್ಲಡೆ ಬತ್ತದ ಬೇಲೆ ಕೂಡ ಒಂಜಿ 2 ಗಂಟೆ ಆಪುಂಡು. ಕುಡ ಕಾಂಡಲ 6 ಗಂಟೆ ಲಕ್ಕೋಡು. ಇಂಚ ಮಾತ ಇಪ್ಪುನಗ ಆಪುಜಿ ಬೇ ಇಂಚ ವ್ಲಾಗ್ ಮನ್ಪೆರೆ ಮಾತ. ಅಂಚ ತುಕ ಟ್ರೈ ಮಂತೊಂದಿಪ್ಪು. ಒಂಜಿ ವಾರಗ್ ರಡ್ಡ್ ಮೂರು ಸರಿ ಆಂಡಲ ಒಂಜಿ ವ್ಲಾಗ್ ಪಾಡ ಟ್ರೈ ಮಂತೊಂದಿಪ್ಪು. ಯಾನ್ ನಿಕ್ಲ ಸಪೋರ್ಟ್ ಮಂತೊಂದಿಪ್ಪುಲೆ. ನಿಕ್ಲ್ ಕೈ ಬಿಡೊಡ್ಚಿ ಆತೆ ಪನ್ಪು ನಿಕ್ಲ್ ತೂವೊಂದಿಪ್ಪುಲೆ ವ್ಲಾಗ್ಸ್ನ. ಬೊಕ್ಕ ಬೈತ ಪಂಡ ದಾಯ್ತ ಪನ್ಪುಂಡು ಆಯ್ತಾ. ನಿಕ್ಲವೆ ನಿಕ್ಲ್ ಸಪೋರ್ಟ್ ಮಂತನ ಮಾತ್ರ ಸಾಧ್ಯ ಆಪುಂಡು. ನಿಕ್ಲ ಒಂಚೂರು ದಾದ ಓಕೆ ಬಂದಾಪುಂಡು. ಏಸ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕುಲು ಕಾತೊಂದಿಪ್ಪುವೆರ್, ಯಾನ್ ವ್ಲಾಗ್ ಪಾಡೊಡು ಪನ್ಪುನ ಫೀಲ್ ಬರ್ಪುಂಡು ಎಂಕ್ಲ. ಅಂಚ ತೂಕ, ಟ್ರೈ ಮಂತೊಂದಿಪ್ಪು ಯಾನ್ ಎಂಚ ಮಂತದ. ಬೊಕ್ಕ ಎನ್ನ ಹಾರರ್ ಸ್ಟೋರಿ ಒಂಜಿ ಪಂದಿತ್ತೆ, ಕೋಡೆನ ಅಪ್ಲೋಡ್ ಮಂತ್ಲೆ ಇತ್ತೆ. ಅವು ಓಡೆ ಪೋಂಡುಂದೆ ಗೊತ್ತೊಂದಿಜ್ಜಿ. ಅಪ್ಲೋಡ್ ಪಾಡ್ದು ಸಕ್ಸಸ್ಫುಲ್ ಆದಿತ್ತುಂಡು ಅಪ್ಲೋಡ್. ಎಂಚಿನ ದಾದಂದು ಗೊತ್ತೊಂಜಿ. ಹಾರರ್ ಸ್ಟೋರಿ ಪಾಡ್ದಿತ್ತೆ ಮಲ್ಲೆಜ್ಜಿ. ನಿಕ್ಲೆಗ್ ಹಾರರ್ ಸ್ಟೋರಿ ಬೋಡ ಬೋಡಡ ಬನ್ನಿ, ನಾನು ಟ್ರೈ ಮನ್ಪೆ ಬಂದರೆ. ಹಾರರ್ ಸ್ಟೋರಿ ತೂಪುಜಾರ ಐಕ್ ಬೊಕ್ಕ ಯಾನ್ ಪಾಡ್ರೆಲ ಮನಸ್ಸು ಬರ್ಪುಜಿ. ಹಾರರ್ ಸ್ಟೋರಿ ತೂಪುಜಾರ ಪಂದ್ ಬೊಕ್ಕದಾಯ್ತು ಅನ್ಪುನ. ಬೇತೆ ಓಡಂಡ ಕಣ್ ನಿಕ್ಲು ಪಂತರ್ ಚಾಲೆಂಜಸ್. ಎಸ್, ಜ್ಯೂಸ್ ಚಾಲೆಂಜ್ ಟ್ರೈ ಮನ್ಪುವೆ. ಆಂಡ ಟ್ರೈ ಮನ್ಪುವೆ ಬಟ್ ಶಾರ್ಟ್ ಕೊರ್ಪುಜಿ ಯಾನ್. ಸೊ ಜ್ಯೂಸ್ ಪಂಡ ಒಂಜಿ ರಡ್ಡ್ ಜ್ಯೂಸ್ ಟ್ರೈ ಮನ್ಪೆರೆ ಆಪುಂಡು, ನಾಲೈನ್ ಕನೋಡು ಆಪುಂಡು. ಮಾನಿ ಲಂಚನೆ ಬೋರ್ಡ್ ಆಪುಂಡು. ತೂಕ, ಟ್ರೈ ಮನ್ಪುವೆ, ಮನ್ಪೆರೆ ಮನ್ಪುವೆ. ಅವೆಲ್ಲ ಒಂಚೂರು ಮಾರ್ಚ್ ರಡ್ಡ್ ಮೂಜೆಕ್ ಇಂಚ ನೇಮ. ಅದಗ ಚೂರು ಒಂಚೂರು ವ್ಲಾಗ್ ಬಿಟ್ರೆ ಆಪುಂಡು ನೇಮದ ಮಾತ. ನೇಮದ ಪಂಡ ನೇಮ ಕೋಲ ನೇಮೋತ್ಸವ ಆಪುಂಡು. ವೀಡಿಯೋ ಮನ್ಪುಜಿ. ಅಲ್ಲೇ ಕಂಡ ಸುತ್ತುನಾಗ ನಮ್ಮ ಫ್ರೆಂಡ್ಸ್ನಕುಲು ಮಾತಾಡಿದ್ರೆ ಜಾಲಿ ಆಪುಂಡು. ಆಯ್ತು, ವೀಡಿಯೋ ಮನ್ಪುವೆ. ಎಸ್, ಆತೆ. ಇದು ಶಾರ್ಟ್ ಆಪುಂಡು ಮಸ್ತ್. ಎಂಕ್ ಗೊತ್ತು ನಿಕ್ಲು ಅನ್ಪರ್ ದಾಲ ಜೀವಿತ ಈತ್ ಶಾರ್ಟ್ ವೀಡಿಯೋ ಬಂದು ಕೇನ್ವೆರ್ ನಿಕ್ಲು. ಬಟ್ ದಾಲ ಮನ್ಪೆರೆ ಆಪುಜಿ. ನಿಕ್ಲು ಕೋಆಪ್ರೇಟ್ ಮನ್ಪೊಡು. ಮಲ್ಲ ಮಲ್ಲ ವ್ಲಾಗ್ ಬುಡ್ರೆ ಟ್ರೈ ಮನ್ಪುವೆ. ರಜೆ ಉಪ್ಪುನಗ ಇಲ್ಲಡ್ದಲ ಏನು ಟ್ರೈ ಆನೆ ಮನ್ಪುವೆ. ಬೊಕ್ಕ ಬೇಲೆಗ್ ಬನ್ನಗ ಪೋನಗ ಮನ್ಪುವೆ. ಬತ್ತಿನ ಆತಿರತ್ತೆ ಬೇಲೆಗ್ ನಾನು ಬೇರೆ ಶುರು ಆಪುಂಡಿತ್ತೆ. ಸೊ ಆಫೀಸ್ ಡೇ ಉಲ್ಲ. ಬೇರೆ ತೂಕರ ನಿಕ್ಲು ಮೇರು ಎಂಕಲ್ನ ಆಫೀಸ್ ಉಪ್ಪುನಾರು ಪವಿತ್ರ ಆಂಟಿ ಬಂದಿಂದು. ತೂಪೆರ್ ಎರಡ ಪಾತೆರ್ನು. ವ್ಲಾಗ್ ಆಂಟಿ, ಯೂಟ್ಯೂಬ್ ಬರ್ಪರಿ ನೀರು. ನಮ್ಮ ರುಚಿಗೆ ಮಾತ್ರ ಮಸ್ತ್ ಹೆಲ್ಪ್ ಮನ್ಪುನಾರ್ ಮೇರು. ಮಸ್ತ್ ಎಡ್ಡೆ ಜನ. ನಮ್ಮ ಟಿವಿಡ್ ಬತ್ತಿನಕ್ಲೆ ಗೊತ್ತಿಪ್ಪು ಮೇರನ್ನ ಗುರ್ತೆಪ್ಪು. ಆ್ಯಂಡ್ ಟೆಂಪಲ್ ಮತ್ತು ಪೋಯಿರಕ್ನ ಮೆರ್ನೊಟ್ಟಿಗೆನೆ ಪೋಪು. ನಾನು ತಿಬರ್ ಪೋತಿದ್ದೆ ಬಂದು ಪಂಡತೆ ಮೆರ್ನೊಟ್ಟಿಗೆನೆ ಪೋತೀನಿ. ಇನ್ನು ಆಫೀಸ್ ಏರ್ಲಿ ಇಜ್ಜಿ ನನ್ನ ಬರೋಡಾತೆ. ಸೊ ಎಸ್, ನನ್ನ ನೆಕ್ಸ್ಟ್ ದಾಲ ವ್ಲಾಗ್ ಇತ್ತು, ನಾನು ಪಾಡ ಟ್ರೈ ಮಾಡ್ಬೇಕು ಪಾಡ್ರೆ. ಆತೆ, ನಿಕ್ಲು ಸಪೋರ್ಟ್ ಅನ್ನೋದಿತ್ತು. ಈ ವ್ಲಾಗ್ ಈತೆ. ಸೊ ಇನ್ಫಾರ್ಮೇಷನ್ ಕೊಡ್ತೀನಿ ನಿಕ್ಲೆ ಪಂಡ ದಾಯಿ ವ್ಲಾಗ್ ಪಾಡೋದು ಇಜ್ಜಿ ಪಂಡಂದು. ಎಸ್, ಆತೆ. ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ದಿನಾಲ ವ್ಲಾಗ್ ಕ್ಲಿಯರ್ ಮಲ್ಪೊಡ್ಚಿ. ಆ ದಿನಾಲ ಪಾಡ ದಿನಾಲ ಕ್ಲಿಯರ್ ಆಪುಂಡು ನಾನು ಪನ್ವರೆ. ಎಸ್, ಪಾಡ್ ಟ್ರೈ ಮನ್ಪೆ. ಎಸ್, ಬಾಯ್. ಎಲ್ಲದ ವ್ಲಾಗ್ಗಳು ಟ್ರೈ ಮನ್ಪೆರೆ ಪಾಡ್ರೆ ಆಂಡ್ ಎಲ್ಲದ ವ್ಲಾಗ್ ತಿಕ್ಕುಂಗ ನಮ್ಮ.